ಒಂದು ಏನಾ ಏನೇ ಕಸಿ ಕಟ್ಟುನ. ಆ ಕಸಿ ಕಟ್ಟುನ ಎಂಚಂದ್ ಯಾನ್ ಫೋಟೋ ಬರ್ದಿತ್ತೆ. ಈ ನಮ್ಮ ಮಿಸ್ಟರ್ ಪ್ರವೀಣ್ ಸರ್ ಅಲ್ಟ್ ಬಕ್ಕ ಒಂಜಿ ಮಸ್ತ್ ಜನ ಬಂದಿತ್ತಾರೆ ಎಂಚಂದ್ ಫಂದ್ ಕೊಡ್ರೇನು. ಒಂದು ಫಂದ್ ಕೊಡಂಡ ಏನ ಬೋಡು ಪಂಡ ನಮಡೊಂಜಿ ಕಸಿ ಉಂದು ಗುಲಾಬಿ ಬೋಡು, ಗುಲಾಬಿದ ಗಿಡ ಬಕ್ಕೊಂಜಿ ಕುಡೊಂಜಿ ಗುಲಾಬಿದ ಗಿಡ ಬೋಡು. ಓಲ ಅವು ಕಸಿ ಕಟ್ಟುನೆತ್ತ ಗಿಡ. ಓಕೆ, ಇತ್ತೆ ಉಂದೆಟ್ ನಿಕುಲು ಏನಾವ್ ಪನ್ನ ಫಸ್ಟ್ ಮಸ್ತ್ ಒಂದು ಈಸಿ ಮೆಥಡ್. ಒಂದು ಯಾವ ಓಲ್ ಕಲ್ದಿಂ ಪಂಡ ಯಾಲ ಮೊಬೈಲ್ ತೂದೆ ಕಲ್ದಿನಿ. ಅಂಡ ಸಕ್ಸಸ್ ಆಪುಂಡು ಗೊತ್ತಿಜ್ಜಿ. ನಿಕುಲು ಮೂಲೊಂಜಿ ಕರೆಕ್ಟ್ ತೋಲಿ. ಇಂದು ಫ್ಲಾಪ್ ಆತುಂಡು. ಇಂಚ ಫ್ಲಾಪ್ ಲಾಪುಂಡು. ಆ ಫ್ಲಾಪ್ ಆಂಡ ಐಕ್ ಪೋಡಿದ ಕುಲ್ಲರೆ ಬಲ್ಲಿ ಎಂಕ್ ಪಂದೆ ನಿಕುಲು ಮಲ್ಪೊಡು. ಐನೊಂಜಿ ಫಸ್ಟ್ ನೋಟ್ ಮಲ್ಪುಲೆ. ಉಂದೊಂಜಿ ಗುಲಾಬಿ ಉಂಡು ಬೊರ್ಚಿ ಉಂದೆತ ದೆಪ್ಪ. ಮುಲ್ತ ಇಜ್ಜಿ ಮಾರಿ ಹಿರಿಯನ ಇಜ್ಜಿ. ಒಂದು ಪನ್ನೀರ್ ಗುಲಾಬಿದ ಪನ್ನೀರ್ ಪಂಡ ಒಂಜಿ ಪಿಂಕ್ ಕಲರ್ ಆಪುನ ಗುಲಾಬಿ. ಉಂದೆನ ನಾವು ಯೆಲ್ಲೋ ಕಲರ್ ದಿಕ್ಕ್ ಕಸಿ ಕಟ್ಟುವೆ. ಕಸಿ ಕಟ್ಟುವಂಡ ಮೇನ್ ಏನ ನೋಟ್ ಮಲ್ಪೊಡು ಪನ್ನಗ ಉಂದು ಇರೆತ ನಡುಟು ಇಂಚ ಬ್ಲ್ಯಾಕ್ ಡಾಟ್ಸ್ ಉಂಡು ಅವು ಬೋಡು. ಅವೆನ್ ಫಸ್ಟ್ ಇರೆನ್ ಕಟ್ ಮಲ್ಪೊಡು. ಇರೆನ್ ಕಟ್ ಮಲ್ತುದು ಉಂದು ಇತ್ ಕಟ್ ಮಲ್ಪರೆ ಉಂಡು. ಅವು ಎಂಚ ಅಂದ್ ಪನೊಡಂಡ ನಿಕುಲು ಫಸ್ಟ್ ಏನ ಮಲ್ಪೊಡು ಪಂದ್ ಯಾನ್ ಕುಡೊಂಜಿ ಮನ್ಪೆ ಇತ್ತೆ ನೆನಪು ಪೋದಿತ್ತುಂಡು. ನಿಕುಲು ಫಸ್ಟ್ ತೊಟ್ಟೆ ಬೋಡು. ಉಂದು ಕಸಿ ಕಟ್ಟುವಡ ಮೇನ್ ಆದ್ ಬೋಡು ಆಪುನ ಇಕ್ವಿಪ್ಮೆಂಟ್ಸ್ ಏನ ಪಂಡ ಉಂದು ಪ್ಲಾಸ್ಟಿಕ್ ದ ತೊಟ್ಟೆ, ಅಲ್ದ ಬೊಕ್ಕ ಒಂಜಿ ಇಂಚಿತ ಒಂಜಿ ಬಿಸತಿ, ಅಲ್ದ ಬೊಕ್ಕ ಪನ್ನೆಂಚಿನ ಇರಲಿ ಬೇಗ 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 ಕತ್ತಲೆ ತೋಜಿ. ಓಕೆ, ಓಲ್ ನಮ್ಮ ದೆತ್ತಿನ ಕಾಡು ಅಲ್ಪ ಮಿತ್ ಉಡೇನು ಮಾರು. ಆ ಉಂದು ಓಕೆ. ಉಂದೆನ್ ಮುಲ್ಪೊಡ್ದಿಂಚ ಕಟ್ ಮಲ್ಪೊಡು. ಕಟ್ ಮಲ್ತುದು ಇಂಚ ತುಂಡು ದೆಪ್ಪೊಡು. ಓಕೆ, ಉಂದು ಕಟ್ಟಾನ್ ಫೋಕಸ್ ಆಪುಂಡಾ? ಹ್ಮ್. ಓಕೆ, ಉಂದೇನು ನಮ್ಮ ಇತ್ತೆ ಕಸಿ ಕಟ್ಟೋಡ ಒಂದು ಮೈನ್ ಒಂಜಿ ಜೀವ ಜೀವ ಒಂದೇನು ಇತ್ತೆ ಮೂಲು ಕಸಿ ಕಟ್ಟೋಡು. ಆಕ್ಚುಲಿ ಒಂದು ಮೊರನಿ ಯಾನ್ ಕಸಿ ಕಟ್ಟೋದ್ನ ಫ್ಲಾಪ್ ಆತುಂಡು. ಫ್ಲಾಪ್ ಆತಿನ ಪಂಡ ಅವು ನಡುಟು ಬರ್ಸ ಬತ್ತುದು ಫ್ಲಾಪ್ ಆಯ್ನಿ. ಇತ್ತೆ ಏನ್ ಮಲ್ಪೊಡು ಪನ್ನಗ ನಿಕುಲು ಇಂಚ ಸರ್ಜರಿ ಮಲ್ಪೊಡು. ಏಜ್ ಡಾಕ್ಟರ್ ಆವೊಡು ಇತ್ತಿನ ತತ್ತುದು ಮೂಲು ಪೂತ ಗಿಡ ಸರ್ಜರಿ ಮಲ್ತೊಂದುಲ್ಲೆ. ಡಾಕ್ಟರ್ ಆತಂಡ ದೊಡ್ಡನ ಆಟನ್ ಯಾನೇ ಸರ್ಜರಿ ಮಲ್ದುವೆ. ಓಕೆ, ಉಂದೇನು ಮೂಲು ಇಂಚ ಕುಲ್ಲವಡು. ಉಂದು ಉಂದಕ್ಕೆ ಏನ್ ಅನ್ಪೇರು ಪನ್ನಗ ಟೀ ಬಡ್ಡಿಂಗ್ ಪನ್ಪೇರು. ಗೊತ್ತಿಜ್ಜಿ ಏನ್ ಅನ್ಪೇರು. ನಮ್ಮ ಪೊಕ್ಕಡೆ ಲಾಡ್ದಾಕಿನಿ ಯಾನ್. ಸತ್ಯ ಪನೊಡಂಡ ಏನಂದ ಎಂಕ್ಲ ಗೊತ್ತಿಜ್ಜಿ. ಆಕ್ಚುಲಿ ಉಂದೆ ಮೇನ್ ಉಂದು ಪಂಡ ಹೆಚ್ಚಾದ್ ನಿಕಲೆ ಕುಲ್ಲುಜಿ ಕರೆಕ್ಟ್. ಪಂಡ ಅಂಚಿಂಚಿ ಕುಲ್ಲುಂಡು. ಅದಗ ಅವು ಕಸಿ ಕಟ್ಟಿನ ಫ್ಲಾಪ್ ಆಪುಂಡು. ಏನ ರಡ್ಡ್ ಫ್ಲಾಪ್ ಆತುಂಡು, ಒಂಜಿ ಸಕ್ಸಸ್ ಆತುಂಡು. ನಿಕುಲು ಟ್ರೈ ಮಲ್ಪಿ. ಇಂದಕ್ಕೆ ಮೇನ್ ಏನ ಬೋಡು ಪಂಡ ತಾಳ್ಮೆ ಬೋಡು. ನೆಕ್ಸ್ಟ್ ಒಂದು ಪ್ಲಾಸ್ಟಿಕ್ ದ ಕವರ್ಡ್ ಗಟ್ಟಿ ಇಂಚ ಸುತ್ತೋಡು. ಓ ಕುಲ್ದುಜಿ ಕುಲ್ದುಜಿ ಅವು. ಆಯ್ ಬಕ್ಕ ಉಂದೆನ್ ಇಂಚ ಗಟ್ಟಿ ಪತ್ತುದು ಒಂಜಿ ಒಂದೆನ್ ಪ್ಲಾಸ್ಟಿಕ್ ಸುತ್ತೋಡು. ಪ್ಲಾಸ್ಟಿಕ್ ಸುತ್ತುಂದ ಪಂಡ ನೀರು ಮಾತ ದಾಲ ಉಲಾಯಿ ಪೋರೆ ಬಲ್ಲಿಂದು. ಓಕೆ, ಲಾಸ್ಟ್ ಇಂಚ ಫೈನಲ್ ಅದು ಕಟ್ಟದು ಬಿಡ್ಲಿ. ಓಕೆ, ಇಂಚ ಕಟ್ಟಬಿಡಿ ಅಡಾಂಡ್. ಸತ್ಯ ಪನೊಡಂಡ ಒಂದು ಕಸಿ ಕಟ್ಟಿನ ಒಂಜಿ 90% ಫ್ಲಾಪ್. ದೇವನ ಒಂಚೂರು ಮೂಲು ಸಮಸ್ಯೆ ಆಂಡ್ ಅಂಚಾದ್. ಮಾತ್ರ ಅವು ಕಟ್ಟುನ ಸಿಸ್ಟಮ್ ಆತೆ. ಅವು ಬಡ್ಡನ್ ದೆತ್ತುದು ಐಕ್ ಫಿಕ್ಸ್ ಮಲ್ತನಾಂಡ್. ಅದಗ ನಿಕಲೆಗ್ ಇಂಚ ತಿಕ್ಕುಂಡು. ಮೂಲು ತೂವೊಲಿ ಇಂಚ ಆದ್ ಬತ್ತುದು ಇಂಚ ಆಪುಂಡು. ಎಂತ ವಿಡಿಯೋ ಪಾಡುವೆ ಎಂಚ ಆತುಂಡು ತೂಲೆ ಉಂದು ಎಂಚ ಆತುಂಡು. ವಿಡಿಯೋ ತಿನಕ್ thanks. ಅಂಚನೆ ಪಿರವುಡು ವಿಡಿಯೋ ತಿನ್ನಕ್ ಪ್ರವೀಣ್ ಆಗ್ಲ thanks. Subscribe ಮಲ್ಪಂದೆ ವಿಡಿಯೋ ತೋದಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಲ್ದ ಬೊಕ್ಕ ಏನ ದಲ ಫಂಡ್ರಂಡ ಇಜ್ಜಿ ಮುಗಿಪುಗ. ನೆಕ್ಸ್ಟ್ ಎಂಕಲ್ನ ಫಿಲ್ಮ್ ಬರ್ಪುಂಡು. ಅವೇನ ಶೇರ್ ಮಲ್ಪಲೆ, ಅಲ್ದ ಬೊಕ್ಕ ಲೈಕ್ ಮಲ್ಪಲೆ, ಅಲ್ದ ಬೊಕ್ಕ ದಾಲ ಸಜೆಷನ್ ಇತ್ತಂಡ ಕಮೆಂಟ್ ಮಲ್ಪಲೆ. ಬಾಯ್ ಬಾಯ್. ಓಕೆ. ನನ ಕುಡೊಂಜಿ ಕಸಿ ಕಟ್ಟುದ್ನಾಂಡ ಒಟ್ಟು ಮೂಜಿ ಕಲರ್ ಆಪುಂಡು. ಮಂಜೋಲು ಬೊಲ್ದು ಬೊಕ್ಕ ಒಂಜಿ ಪಿಂಕ್.